ఒక ఎల్లే సండే తా డాక్టర్ జీరోలు తలకి పోపు నాని కమ్మి ఇప్పుడు బాకి ಗೈಸ್ ಗುಡ್ ಈವ್ನಿಂಗ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಇನಿ ಸ್ಯಾಟರ್ಡೇ ಇನಿ ಚೂರು ಬೇಗ ಬೈದಾನು 3:30 ಅನ್ನಗ ಬೈದು ಇಲ್ಲಡೆ ಅಮ್ಮ ಇಜ್ಜಾಂಡು ಅಮ್ಮ ಎಂಕಲೊಂಜಿ ರಿಲೇಷನ್ ದಾರ್ನ ತೀರ್ನಾರ್ನ ಬೊಜ್ಜೆ ಇರ್ತನಂಚ ವಿಟ್ಲ ಸೈಡವು ಅಂಚಿ ಪೋದಿತ್ತೇರಿ ಇತ್ತೆ ಬತ್ತಿನಾದ್ರೆ ಅಂಚ ಇತ್ತೆ ಅಮ್ಮ ಪಂಡೀರು ಮರದ ದಡೆ ಪಿದಾಡು ఒక ఎల్లే సండే తా డాక్టర్ జీరోలు లైక్ పిదాడు పోయి పండీరు అని చెప్పిదాడు ఇన్ని చూరు కమ్మి ఉండు పనుడండ హాస్పిటల్కి పోపునని కమ్మి ఇప్పుడు బాకిద ದಿನ ಜೋರು ఇప్పుడు ಆಂಡಲ పోయింದು ಮರ್ದು ತೊನ್ಗಾಂದು ఒక ಕಮ್ಮಿ ಐಜಿನ ಅಂಚ ಐತೆ ಪಿದಾಡ್ದೆ ಮೂಲೆ ಎಂಕಲ್ ಅಲ್ಪನೆ ಉಂಡು ಡಾಕ್ಟರ್ನ ಅಡೆಗೆ ಪೋಪು ನೀನಿ ಅಡೆಗೆ ಪೋಂದಿತ್ತೀನಿ ಇತ್ನೇಟ ತೂಕ ಆರಡೋರ ಲಾಸ್ಟ್ ವರಕ್ಕೆ ಏನ್ಗ ದಾನೆ ಕಮ್ಮಿ ಆಪುಜಿಂದು ಬೊಕ್ಕ ತೂಕದ ಆಯ್ತು ಅಪ್ಪನೊಂದು ಅಂಚ ಅಮ್ಮ ಬೊಜ್ಜದಲ್ಪದ್ದು ಸ್ವೀಟ್ ಕೊನೈದೇರು ಈತು ಮಲ್ಲ ಬಾಕ್ಸ್ ಇಡು ಸ್ವೀಟ್ ಪೂರರೆಗ್ಲ ಆತತೆ ಮಲ್ಲ ಬಾಕ್ಸ್ ಇಡು ಸ್ವೀಟ್ ಗ್ಯಾನ್ ಫಸ್ಟ್ ಟೈಮ್ ತೂಯಿನಿ ಅಂಚ ಸ್ವೀಟ್ ಕೊರ್ಪುನೇನು ಬೊಕ್ಕನಿಕ್ಲೆ ಗ್ಯಾನ್ ತೂಪವೇನು ವೀಡಿಯೋ ಬಂತದ್ದು ತುಲೆ ಏತ್ ಮಲ್ಲ ಬಾಕ್ಸ್ ತಿಕ್ತನ ಆ ಬಾಕ್ಸ್ ಎಂಕ್ಲೆಗೆ ಯೂಸ್ ಆಪುಂಡು ಎಂಕಲ್ನ ಜ್ಯುವೆಲ್ಲರಿ ಯಾವುದೊಂದು ಪಾಡ್ರೆ ಇತ್ತು ಎಂಕಲ್ ಹಾಸ್ಪಿಟಲ್ಗೆ ಪೋಯ ಹಾಸ್ಪಿಟಲ್ ಪಂಡನು ಕ್ಲಿನಿಕ್ಗೆ ಪೋಯ ರಶ್ ಇತ್ತು ಮಸ್ತ್ ರಶ್ ಇತ್ತು ಎಂಕಲ್ ಪೋನಾಗನೆ ಸುಮಾರು ಜನ ಎತ್ತೇರು ಅಲ್ಪ ಟೋಕನ್ ನಂಬರ್ ಕೊರ್ಪೇರು ಅಂಚ ಎಂಕ್ಲೆ ಸುಮಾರು ಪೊರ್ತು ಕಾಪೋಡಾಂಡು ಇಂಕ್ ಒಂಜಿ ಕಟ್ಟಿಟ್ಟು ನಿದ್ರೆ ಎಲ್ಲ ಬರೋದಿತ್ತು ನಲ್ಪ ಮನಿ ಪದಕುಲು ಒಂದು ಅಮ್ಮ ಸೈಡ್ ಕೊಲ್ದಿತ್ತೇರಿ ಅನಿ ಸೈಡ್ ಕೊಲ್ದಿತ್ತೆ ಅಂತೂ ಕಾತದು ಬೊಕ ಡಾಕ್ಟರ್ ತಿಕ್ಕೀರು ಆರಡ ಟ್ಯಾಬ್ಲೆಟ್ ಮತ್ತದು ತೊಂದು ಬೊಕ ಇಲ್ಲಡೆ ಪಿದಾಡಿ ಎಂಕಲ್ ಬೊಕ ಬನ್ನಗ ಎಂಕ್ಲೆ ನಡತೊಂದು ಬರೋಲಿ ಇಲ್ಲದ ಕೈತಲೆ ಬೊಕ ಬನ್ನಗ ನಮಗೆ ಡ್ರೆಸ್ ಶಾಪ್ ಬೇಲೆ ಪೋಪಾಲ ಅಡೆಗೆ ಪೋದಿತ್ತ ಅಲ್ಪ ಇಂಚನೆ ಡ್ರೆಸ್ ದಾಲದು ತೊಂಡಿಜ ಪೊಕ್ಕಡಿಂಚ ತೂದು ಬತ್ತೀನಿ ಯಾಕೆಲ್ಲ ಕ್ಲೋಸ್ ಮಂತೊಂದಿತ್ತೇರು ಅವು ಲಾಕ್ ಪಾಡರ್ನ ಒಂದಿಜ ಅಂದಾದನ ಅಂಚ ಟ್ರೈ ಮಂತೊಂದಿತ್ತೇರು ಪಾಡ್ರೆ ಲಾಕ್ ಅವು ಒಂದೇ ಇಜ್ಜಾಂಡು ಒಕ್ಕ ಎಂತ ಆಂಡ್ ಬಂದಾಗ ಬೇಕರಿಗೆ ಮತ್ತು ಪೋದು ಪಪ್ಸ್ ಮತ್ತು ಚಾಗದು ತೊಂದು ಬರ್ತೀನಿ ಹಿತ್ತೆ ಇಲ್ಲಡೆ ರೀಚ್ ಆಯ ಇವೇ ತುಲೆ ಆಯ ಒಂಜಿ ಎಂಕಲ್ ಇಲ್ಲ ಅಲ್ದ ಪಿದಾಯಿ ಪೋಂಡ ಬನ್ನೇಟ ಕಾತು ಒಂದಿಪ್ಪು ಬನ್ನಗ ಬೇಕರಿದ್ದು ಪಪ್ಸ್ ತೊಂದಿತ್ತ ಪಂಡ ಚಾಗ ಹಾಪುಣದು ಎಂಕ್ಲೆ ಮುಜ್ಜನಕ್ಕೆ ಎಗ್ ಪಪ್ಸ್ ಬೊಕ ಅಣ್ಣಗೆ ಒಂಜಿ ಸಪ್ರೇಟ್ ವೆಜ್ ಪಪ್ಸ್ ಬೊಕ 5 ರೂಪಾಯಿ ಚಿಲ್ಲರೆ ಜನ ಬಂದಾರು ಬಿಸ್ಕೆಟ್ ಕೊರಿಯರು ಅಂಚ ಪಾತೊಂದು ಬತ್ತೀನಿ ಬೊಕ ಅಮ್ಮನಕಲ್ ಅಲ್ಪ ಜ್ಯೂಸ್ ಪರಿಯರಿ ಆನ್ ಪರ್ತೀಜಿ ಬೊಕ ಟ್ಯಾಬ್ಲೆಟ್ ತುಲೆ ಕೊರ್ತೇರು ಉಂದು ತುಲೆ ಉಂದುವೆ ಅಂಪನ್ನಿ ಬೊಜ್ಜದಲ್ಪ ತಿಕ್ಕಿನ ಬಾಕ್ಸ್ ಉಂದು ಏತ್ ಮಲ್ಲ ಬಾಕ್ಸ್ ಉಂಡು ತುಲೆಗೆ ಯಾನಂತೂ ಫಸ್ಟ್ ಟೈಮ್ ತೂಪು ಕ್ಲಿಯರ್ ಈತ್ ಮಲ್ಲ ಬಾಕ್ಸ್ ಕೊರ್ಪುನೇನು ತೂತಾರ ಪನ್ಲೆ ಉಂದು ಪೂರ ಪಂಡ ಇಂಕಲ ರಿಲೇಷನ್ ಅಮ್ಮನ ದೊಡ್ಡಮ್ಮನ ಮಗಲು ಆರು ಕಟ್ಟದು ಕೊಡ್ತೀನಿಗೆ ಪಂಡ ಎನ್ನ ಆಂಟಿ ಆರು ಕೊರ್ನಿಗೆ ಪೊಕ್ಕಡ ವೇಸ್ಟ್ ಆಪುಂಡು ಬತ್ತೊಂದು ಪೋಲೆ ಒತ್ತಾಯ ಮಂತೇರಿಗೆ ಅಂಚ ಅಮ್ಮ ಕೊನತೇರಿಗೆ ಎಂಕಲ್ದೆಲ್ಲ ತಿನ್ಪುಜ ಈತ್ ಐಟೆಂಕ್ ಕಾಯಿ ಹೊಳ್ಳಿಗೆ ಮಾತ್ರ ಒಂಜಿ ಇಷ್ಟ ಒಂಜಿ ತಿಂಡೆ ಬೊಕ್ಕ ಕೈತಲಿಲ್ಲದ ಜೋಕುಲ್ಲೇರ ತಾಕ್ಲೆ ಕೊರಿಯ ಬೊಕ ಒಂಚೂರು ಕೈತರಿಲ್ಲದ ಆಂಟಿಲ್ಲೇರ ಅರೆಗ್ ಇಷ್ಟ ಸ್ವೀಟ್ಸ್ ಪಂಡ ಅಂಚ ಅರೆ ಕೊರಿಯ ಬೊಕ ವೇಸ್ಟ್ ಆಪುಂಡು ಆಯಗಂದು ಬೊಕಲ್ಲ ಒರಿಂಡ ಅಕ್ಲೆಗ್ ಬೊರ್ಚಿನಾಂಡ ಡಕ್ಕನಾಂಡಂದು ತುಲೆಗೆ ಈ ಬಾಕ್ಸ್ ಒಂದು ಯೂಸ್ ಆಪುಜಿ ಎಂಕ್ಲೆಗ್ ದಾದನ ಜ್ಯುವೆಲ್ರೀಸ್ ಅವನೊಂದು ಮಾತ ದಿಯರೆ ಅಂಚ ನಾನು ಫ್ರೆಶ್ ಆದ ಮತ್ತೆ ನನ್ನ ನರ್ಸ್ ಮಂತಂದು ಟ್ಯಾಬ್ಲೆಟ್ ಬರೋಡು ಡಾಕ್ಟ್ರ್ ಟ್ಯಾಬ್ಲೆಟ್ ಕೊಡ್ತೇರು ಇನ್ನು ಪರೋಡು 10 ದಿನದ ಟ್ಯಾಬ್ಲೆಟ್ ಕೊಡ್ತೇನೆ ಅಂಚ ಇನ್ನು ಪರೋಡು ಪರ್ದೈಕ ಬಿಗ್ ಬಾಸ್ ಓಡಿ ಸ್ಯಾಟರ್ಡೆ ತಾ ಇನ್ನು ಎಡ್ಡೆ ಉಂಡು ಬಿಗ್ ಬಾಸ್ ಅಂತೂ ತುಯ್ಯರ ಮಸ್ತ್ ಇಂಟ್ರೆಸ್ಟ್ ಅವನುಂಡು ಏಪುರ ಸ್ಟಾರ್ಟ್ ಆಯ್ಜಿನ ಅವನುಂಡು ಬಿಗ್ ಬಾಸ್ ಅಂಚ ಇನ್ನು 1 ಗಂಟೆಗೆಲ್ಲ ಸ್ಟಾರ್ಟ್ ಆತ ಇತ್ತೆ ಎನ್ಮ ಕಾಲು ಕರಿಂಡು ನಾನು ಒಂತೆ ಬರ್ತಿಪ್ಪುನಿ ಅಂಚ ಇದು ಕೈನ್ ತೂಡು ಬೊಕ್ಕದ ಅವಿ ಸ್ವೀಟ್ ಉಂಡು ಮಸ್ತ್ ಸ್ವೀಟ್ ಕೊಡ್ತೇರು ಅಮ್ಮಗೆ ಎಡ್ಡಾಯ್ಜಿಗೆ ಹಾಕಲ್ಲ ಆತ ಒತ್ತಾಯ ಮಾತದು ಕೊನೊಲೆ ಪನ್ನಗ ಎಂಕ್ಲೆಲ್ಲ ತಿನ್ಪುಜ ಜಾಸ್ತಿ ಸ್ವೀಟ್ ಮುಖ ಸೆಟ್ಟುಂಡದ ತಿನ್ಪುನ ಬೊಕ್ಕ ಕೊನತೇರು ಐನು ಕೈತಲಿ ಇಲ್ಲದ ಜೋಕುಲುಲೇರ ಕ್ಲೇಗ್ ಮತ್ತು ಕೊರಿಯೇರ ಅಮ್ಮ ಖಾಲಿ ಮನ್ಪಾಡು ವೇಸ್ಟ್ ಮನ್ಪುಂದ ಹೇಗಂದು ಬೊಕ್ಕಲ್ಲ ವೇಸ್ಟ್ ಅನ್ನೋದು ಅದನ್ನು ಪುಂದ ಕೊಡಾತ್ರೆ ಅಂಚ ಅವು ಬಾಕ್ಸ್ ದಿಯರತ್ತೆ ಏತ್ ಮಲ್ಲ ಬಾಕ್ಸ್ ಏನು ಫಸ್ಟ್ ಟೈಮ್ ತುಕುನಿ ಬುಜ್ಜಾಗ ಆತ್ ಮಲ್ಲ ಬಾಕ್ಸ್ ಇದು ಸ್ವೀಟ್ ಕೊರ್ಪುನ ಹಾಯ್ ಗಾಯ್ಸ್ ಗುಡ್ ಮಾರ್ನಿಂಗ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಇನಿ ಸಂಡೇ ಇನಿ ಅಮ್ಮ ಬೇಲೆಗೆ ಪೋತೇರು ಸಂಡೇ ಅರೊಂಜಿ ಬೇಲೆಗೆ ಪೋಪೇರೆ ಏಪಲ ಏಪ ಇಜ್ಜಿನಲ್ಲರಿಗೆ ಸಂಡೇ ಒಂಜಿ ಪುಂಡೆ ಬೇಲೆ ಹೆಚ್ಚಾದು ಅಂಚ ಪೋತೇರು ಯಾನ್ಲ ಲಕ್ಕನೇ ಲೇಟ್ ಅಂಡ್ ಪಂಡ ಹುಷಾರಿಜ್ಜಾತ ಚೂರು ಲೇಟ್ ಲಕ್ಕನಾಗ ಲಕ್ಕದು
ಬೇಲ ಚೂರು ಮಂತದ್ದು ಬೊಕ್ಕ ಚಾ ಪರ್ದು ಟ್ಯಾಬ್ಲೆಟ್ ಪರ್ದು ಇತ್ತೆ ಕುಲ್ಲುದೇನು ಬ್ಲಾಗ್ ಸ್ಟಾರ್ಟ್ ಮಂತದೆ. ಚಾಗ ಅಮ್ಮ ಚಪಾತಿ ಮಂತಿತ್ತೇರು ಬೊಕ್ಕ ಒಂದು ಇನಿ ಬೋರ್ ಅವನುಂಡು ಅದ ನಾವು ಕೋಡೆ ರಾತ್ರಿ ಫುಲ್ ಬರ್ಸ ಇಂಚಿನ ತೆಡ್ಲು ಬರ್ಸ ಒಲ್ಪ ಮತ ಬರ್ಸ ಬೈದ ನಿಖಲ್ ಅಲ್ಪಲ್ಲ ಬೈದು ನಾನು ಕಮೆಂಟ್ ನೋಡ್ಲೆ ಜೋರು ತೆಡ್ಲು ಬರ್ಸ ಬಿಗ್ ಬಾಸ್ ಸ್ಟಾರ್ಟ್ ಆನಾಗ ದಾಲೆಜ್ಜಾಂಡು ಬಿಗ್ ಬಾಸ್ ಲಾಸ್ಟ್ ಮುಗಿಯೊಂದು ಬಂದಾಗ ತೆಡ್ಲು ಬರ್ಸ ಸ್ಟಾರ್ಟ್ ಆಂಡು ಆಂಡಲ ಎಂಕ್ಲಿ ಟಿ ವಿ ದಿತ್ತ ತೂ ಓಡಿಂದು ಫುಲ್ ಅಂಚ ಬಿಗ್ ಬಾಸ್ ಎಂಡ್ ಆನಾಗ ಕರೆಂಟ್ ಎಲ್ಲ ಪೋಂಡು ಎಡ್ಡೆ ಟೈಮ್ಗೆ ಪೋತುಂಡು ಕರೆಂಟ್ ಅಂಚ ತುಯ್ಯ ತೂದಾದ ಬೊಕ್ಕ ಜೆತ್ತೀನಿ ಒನಸ್ ಮಂತದ್ದು ಜೆತ್ತಿ ಬೊಕ್ಕ ನಿದ್ರೆ ಬೈಜಿ ಪಂಡ ಕರೆಂಟ್ ದೆತ್ತಿತ್ತೇರತ ಬೈದಿನಿ ಇಜ್ಜಿ ಸುಮಾರು ಕೊಡ್ತು ಐದು ಬೊಕ್ಕ ಏಪ ಬೈದನ್ ಗೊತ್ತಿಜ್ಜಿ ಕರೆಂಟ್ ಐದು ಬೊಕ್ಕ ನಿದ್ರೆ ಬೈದು ನಿಂಕ್ ಪಂಡ ಐಕು ದುಮ್ಮು ನಿದ್ರೆನೇ ಬರೋ ನಿಜನ್ ಸೆಕೆ ಅವನಿತ್ತನು ಫ್ಯಾನ್ ಇಜ್ಜಿ ನಿಂಗೆ ನಿದ್ರೆನೇ ಬರ್ಪುಜಿ ಅಂಚ ಕೋಡೆದ ಬರ್ಸಾಗ ಸ್ಲ್ಯಾಪ್ ಪೂರ ಚಂಡಿ ಆತಂಡು ಫುಲ್ ಬೇತುಲೆ ರಾಜು ಜೆತ್ತದೆ ಹೇಗಿಷ್ಟ ಸ್ಲ್ಯಾಪ್ದ ಮಿತ್ತು ಬತ್ತದೆ ಜೆಪ್ಪುನಿ ಜಾಸ್ತಿ. ಅಮ್ಮ ಬೊಂಡದೊಟ್ಟೆ ಉಂಗೆರೆ ಪಾರ್ದಿತ್ತೇರು ಕೋಡೆ ರಾತ್ರಿ ಪೊಬ್ಬೆ ಆಡೋನಿತ್ತಿ ಯಾ ಬೊಂಡದೊಟ್ಟೆ ಉಂಗೆರೆ ಪಾರ್ದೆ ಪೂರ ಚಂಡಿ ಆಂಡ ಅಂಚೆ ಇಂಚಾಂದು ಬೆಂದ್ರ ಸೂಪ್ ಆಡ್ರಾಪುನದ ಅಂಚ ನೆಟ್ಟು ತುಲೆಗೆ ಎಲ್ಯ ಬಪ್ಪಂಗಾಯಿ ಆತನ ಕಿನ್ನಿ ಒಂದು ಎಂಕಲ್ನ ಇಲ್ಲದಲ್ಪ ಒಂದು ಸ್ಲ್ಯಾಪ್ದ ಮೊಟ್ಟುದಲ್ಪ ಒಂಜಿ ಎಂಕಲ್ ಅವು ಬಿತ್ತು ಮತ್ತು ದಕ್ಕುವತ ನಮ್ಮ ಬಪ್ಪಂಗಾಯಿ ತಿಂದದು ಅಂಚ ಅವು ಕೊಡೆತದ್ದು ದೈ ಐಟು ತುಲೆ ಎಲ್ಯ ಬಪ್ಪಂಗಾಯಿ ಆತನ ಬೊಕ್ಕದಾದ ಪಂಡ ಎನ್ನ ವೀಡಿಯೋಸ್ ವ್ಲಾಗ್ಸ್ ನಿಕ್ಲೆ ಬೋರಾವು ಮಸ್ತ್ ದಾಯ ಪಂಡ ಡೈಲಿ ಉಂದುವೆ ಯಾನೇ ವೀಡಿಯೋ ಮನ್ಪುನಿ ಯಾನ್ ಪಾತೇರು ನೀವು ಉಂದುವೆ ತೂದ್ ನಿಕ್ಲೆ ಬೋರಾವು ಗೊತ್ತು ಜಿಗ್ ದಾಯ ಪಂಡ ಏರೆಗ್ ಇತ್ತೆ ಇಲ್ಲಡು ಏರೆಗ್ಲ ವೀಡಿಯೋಗೆ ಬರ ಆತ ಕಂಫರ್ಟೇಬಲ್ ಇಜ್ಜಿ ಪಂಡ ಕಂಫರ್ಟೇಬಲ್ ಇಜ್ಜಿನ ವೀಡಿಯೋಗು ಫೋರ್ಸ್ ಮಂತದ್ದು ಏರೆಲ್ಲ ಒಂದು ಮನ್ಪರ ಆಪುಜತ ತ್ರಿಷ ಇತ್ತಂಡ ಅಲ್ಲಿ ಬರ್ಪಲ್ ವ್ಲಾಗ್ಸ್ಗೆ ಅಂಚ ಆಲಿತ್ತಂಡ ಎಂಕಲ್ ಒಂದು ಈಸಿ ಆಪುಂಡು ಇತ್ತೆ ಅದೆಲ್ಲ ಏನು ಶಾಪಿಂಗ್ ಮಂತೀನಿ ಅದನ್ನು ನಿಕ್ಲೆ ತೂಪ ಓಡಾಂಡಲ್ಲ ಅಲ್ಲಿ ವೀಡಿಯೋ ಮನ್ಪರ ಆಲಿಪ್ಪಲ್ಲ ಎಂಕಪ್ಪ ಈಸಿ ಆಪುಂಡು ಅತಿ ಅಂತ ಅದೆಲ್ಲ ಬೇಲೆ ಮನ್ಪುನೇನು ವೀಡಿಯೋ ಮನ್ಪರೆ ಆಲಿಪ್ಪು ಅಲ್ಲಿ ನಿಕ್ಲೆ ಡೈಲಿ ಪನ್ಪೇದ ಇತ್ತೆ ಬೇಲೆ ಮತ್ತು ಅದು ಕುಲ್ಲಿಯೆ ಅಂಚೆ ಇಂಚ ಅದು ಅವಾಗ ಬೇಲೆ ಮನ್ಪುನೇನ ನಾನು ಕ್ಯಾಪ್ಚರ್ ಮನ್ಪೊಡಾಡ ಅಲ್ಲಿ ವೀಡಿಯೋ ಮನ್ಪರೆ ಇತ್ತು ನಂಗೆ ಈಸಿ ಆಪುಂಡು ಒಂದು ಯಾನೇ ಒತ್ತಿ ಎಂಚ ಸೆಲ್ಫಿ ವೀಡಿಯೋ ಕತ್ತೊಂದು ಟ್ರೈಪಾಡ್ ಉಂಡು ಆ್ಯಂಡ್ ಐನ್ಯಾನು ಯೂಸ್ ಮನ್ಪುಜಿತ್ತೆ ಅಣ್ಣನ ಐನ್ಯಾನು ಯೂಸ್ ಮನ್ತೊಂದು ಇಜ್ಜಿ ನನ್ನ ಒಂತ ಸಮಯ ಪೋದಾಯಿ ಕೊಂಜದು ತೋನೆ ಟ್ರೈಪಾಡ್ ಕೊಸತ್ತು ಐದು ಬೊಕ್ಕ ಅವು ಯೂಸ್ ಆಪುಂಡು ಐಟದು ಇದು ಗುಂಡ ವೀಡಿಯೋ ಆಪುಂಡತ ಅಂಚ ಏರಂಡ್ಲ ಇತ್ತನ ಮಾತ್ರ ಮಸ್ತ್ ಈಸಿ ಆಪುಂಡು ಐಡ್ದಲ್ಲ ವೀಡಿಯೋ ಮನ್ಪರೆ ಅಂಚ ನೆಕ್ಸ್ಟ್ ನನ್ನ ತೋಡಿ ಈ ಮಂತ್ ಆಂಡ ಎಂಕ್ಲೆಗ್ ಒಂದು ಟೆಂಪಲ್ ಪೋಯರೊಂಡು ಪಿರೊಂಜಿ ಆಂಡ ಪೋಯರೆತ್ತನ ಅಪಗ ಕೈತಲಿಲ್ಲದ ಆಂಟಿನಕ್ಲು ಮತ್ತು ಬರ್ಪೇರು ಪೋಯರೆತ್ತಂಡ ಅಪಗ ವೀಡಿಯೋ ಮನ್ಪೊಲಿ ದುಂಪುರ ಅಕ್ಕಲ್ ಕೈತಲಿಲ್ಲದ ಜೋಕುಲು ಬರೋಂದಿತ್ತೇರಿ ಇಡೆಗ್ ಇತ್ತೆ ಅಕ್ಕಲು ಬರ್ಪುಜೇರ ಆತು ಅಂಚ ಅಕ್ಕಲು ಮತ್ತು ಇತ್ತನ ಜಾಲಿ ಅವನಿತ್ತನ ಅಪಗ ಇತ್ತೆ ಆತು ಬರ್ಪುಜೇರ ಅಕ್ಕಲು ಬಂದ ಅಕ್ಕಲ್ಲ ಹೈಸ್ಕೂಲು ಮತ್ತು ಜಾಯ್ನ್ ಆಗ್ತೇರಿತ್ತೆ ತುಂಬಾಂಡ ಎಲ್ಲಿ ಎತ್ತೇರು ಪ್ರೈಮರಿಡ್ ಇತ್ತು ಹೈಸ್ಕೂಲ್ಗೆ ಹೋದಾಯ್ಕ ಚೂರು ಪ್ರೆಷರ್ ಜಾಸ್ತಿ ಆಯ್ತಾ ಕಲ್ಪೋಡು ಓದೋಡು ಐಟೆ ಬಿಸಿ ಆಪೇರು ಜೋಕುಲು ಮತ್ತು ಅಂಚ ಅಕ್ಕಲು ಕಮ್ಮಿ ಬರ್ಪುನಿತ್ತೆ ತೂಕ ಅಕ್ಕಲು ಮತ್ತು ಬರ್ತಂಡ ಹೆಡ್ ಆಪುಂಡು ವೀಡಿಯೋ ಮನ್ಪರೆ ಬೊಕ್ಕದಾದ ಪಂಡ ಕೋಡೆ ಗೇಮ್ಸ್ ಮತ್ತು ಇತ್ತನೆ ಎಂಕಲ್ಲ ಪಂಡೆದ ಮುರಣಿ 100 years ಆಪುಂಡು ಶಾಲೆಗೆ ಅಂತ ಅಂಚ ಗೇಮ್ಸ್ ಮತ್ತು ಇತ್ತನ ಕೋಡೆ ಜೋಕ್ಲಿಗ್ ಇನಿ ಜವನೇರಿಗೆ ಮಲ್ಲಕ್ಲಿಗೆ ಅದಿಪ್ಪುಡು ಬೊಕ್ಕ ಲೇಡೀಸ್ಗಳ ಉಂಡು ಬೊಕ್ಕ ಪೇರೆಂಟ್ಸ್ಗೆ ಮತ್ತು ಉಂಡು ಯಾ ಪೋಪುಜಿ ಎಂಕ್ ದುಡ್ಡು ಹುಷಾರಿಜ್ಜತ್ತ ಅಲ್ಪ ಧೂಳುಗ್ಲ ಗ್ರೌಂಡ್ ಫುಲ್ ಧೂಳಾಂಡ ಬೊಕ್ಕ ಎಂಕ್ ಜಾಸ್ತಿ ಅವು ಅಂಚ ಪೋಂದಿಜ್ಜಿ ಬೊಕ್ಕ ಎಂಕ್ ಏರ್ಲ ಜೊತೆಲೇ ಇಜ್ಜಿ ಪೋಯಾರೆ ಒರ್ತಿ ಪೋಯಾರೆ ಸರಿ ಆಪುಜಿ ಅಂಚ ಪೋಂದಿಜ್ಜಿ ಮೂಲೆ ಎಂಕ್ಲೆ ಪಿರಾವು ಇಲ್ಲದ ಪಿರಾವು ಉಂಟುಂಡ ತೋಜುನ ಅಲ್ಪನೆ ಅಡೆಮುಟ್ಟ ಪೋಡುಂದು ಇಜ್ಜಿ ಇಲ್ಲದ ಪಿರಾವು ಉಂಟುಂಡ ಅಲ್ಪನೆ ಶೋಕ್ ತೋಜುಂಡು ಗೇಮ್ಸ್ ಮತ್ತು ಗೊಬ್ಬುನ ಮತ್ತು ಶೋಕ್ ತೋಜುಂಡು ಎಸೆನಿತೆ ದೂರ ಪಿದಾಡೊಂದುಲ್ಲೆ ಪಂಡ ನರಹರಿ ಬರೋತ ಒಂದು ಲಾಂಡ್ನೆ ಕೆಂಡೆ ಬರ್ಪನ ಅಂದು ಅಂಚ ಪಿದಾಡ್ದೆ ಅವು ಬರ್ಪೆ ಮಂಡೆ ವಿಲ್ಲಲ್ಗುಲೊಂದು ದೂರ ಪುನತ ಅಂಚ ಪೋದು ಬರ್ಪ ನಿಗ್ಲೆಗೆ ನಾನು ಅಲ್ಪ ವೀಡಿಯೋ ವ್ಲಾಗ್ ಕಂಟಿನ್ಯೂ ಮಾಡ್ತೀವಿ. ಎಂಕಲಿತ್ತೆ ಪೋವೊಂದುಲ್ಲ ನರಹರಿ ಪರ್ವತಕ್ಕೆ ನಾನು ಒಂತೆ ಕೈತಲೆ ಇಪ್ಪುನಿ ಎಂಕ್ಲೆ ಮಸ್ತ್ ಕೈತಲ ಆಪುಂಡು ತೂಲೆ ತೋಜೊಂದುಂಡು ಪರ್ವತ ಎದುರು ಇತ್ತೆ ಪೋಡು ಇಂಕ್ ಸ್ಟೆಪ್ ಬರ್ತುನಿ ಎಂಚ ಅಂದೆ ಟೆನ್ಷನ್ ಆವೊಂದುಂಡು
ಅವು ಒಂತೆ ತಾರೆ ಕುತ್ತುಲ್ನ ಹುಷಾರಿಜ್ಜಾತ ಅಂಚ ದುಂಬುಲು ಮಸ್ತ್ ತುಕ್ಕ ಪೋಯಿ. ಇತ್ತೆಂಕಲ್ ರೀಚ್ ಆಯ ಇಡೆಗ್ ನನ್ನ ಸ್ಟೆಪ್ ಬರ್ತೊಂದು ಪೋಡು ಒಂತೆ ಸ್ಟೆಪ್ ಉಂಡು ಸಾಧಾರಣ ನೆಟೆ ಬಕೆಟ್ ಬೊಕ್ಕ ಸಂತೆ ಮತ್ತ ಚೂರು ದೀದಿತ್ತೇರು. ಇನಿ ಮುಲ್ಪದ ಲಕ್ಷದೀಪೋತ್ಸವ ನರಹರಿ ಪರ್ವತದ ಅಂಚ ಗಮ್ಮತ್ ಇತ್ತಂಡು ಇಂಕ ನೆನಪೇ ಇಜ್ಜಾಂಡ್ ಲಕ್ಷದೀಪೋತ್ಸವ ಅಂದ್ ಇಡೆ ಬತ್ತೈಕನೆ ಗೊತ್ತಾಯಿನಿ ಇಂಕ್. ಅಂಚೆತೆ ಮಿತ್ ಸ್ಟೆಪ್ ಬರ್ತೊಂದುಲ್ಲ ಒಂತೆ ಸ್ಟೆಪ್ ಫಾಸ್ಟ್ ಪೋಯ ಬೊಕ್ಕ ಎಂಕ ಆಯ್ನೆ ಇಜ್ಜಿ ಮಸ್ತ್ ಬಚ್ಚಿಂಡು. ಇತ್ತೆ ಎಂಕಲ್ ಟೆಂಪಲ್ಗೆ ರೀಚ್ ಆಯ ಟೆಂಪಲ್ ಉಂದು ಸುಮಾರು ಸಮಯ ಉಂಡು ಬರ್ತದೆ. ಎಂಕಲ್ ಹೈಸ್ಕೂಲ್ ಇಪ್ಪುನಾಗ ಎಂಕ್ಲೆಗ್ ವಾಲಂಟಿಯರ್ಸ್ ಆದ್ ಮುಲ್ಪ ದಾದನ ಫಂಕ್ಷನ್ ಇಪ್ಪುನಾಗ ಆಟ್ಯ ಅಮಾವಾಸ್ಯೆದ ಅಪಗ ಪೂರ ವಾಲಂಟಿಯರ್ಸ್ ಆದ್ ಬರ್ರೆತ್ತಂಡು ಲಕ್ಕಿ ಡಿಪ್ ಮತ್ತು ಸೇಲ್ ಮನ್ಪೆರ ಮತ್ತು ಅಪಗ ಜಾಲಿ ಆವೊಂದಿತ್ತಂಡು ಅಪಗ ಬಚ್ಚೊಂದೆ ಇಜ್ಜಾನ ಎಂಕ್ಲೆಗ್ ತಿರ್ತೋರ ಸ್ಟೆಪ್ಗೆ ಬಲ್ತೊಂದು ಪೋಪುನಿ ಮಿತ್ತೋರ ಬಲ್ತೊಂದು ಎಂಚ ಮಂತೊಂದಿತ್ತ. ತೀರ್ಥ ಸ್ನಾನ ಮನ್ಪರೆ ಪೋಂದಿಲ್ಲ. 4 ತೀರ್ಥ ಸ್ನಾನ ಉಂಡು, ತೀರ್ಥ ಸ್ನಾನ ಮನ್ಪರೆ ಪೋಂದಿಲ್ಲ. ಗೈಸ್ ಎಂಕಲ್ ಇತ್ತೆ ನರಹರಿ ಪರ್ವತ ಬೈದ ಮುಂದೊಂದು ವ್ಯೂಸ್ ತೋಲಿ ನಿಕ್ಲೆಗೆ ಎತ್ತು ಶೋಕ್ ಉಂಡು ಮಸ್ತ್ ಬಚ್ಚಿನ ಮಾತ್ರ ಸ್ಟೆಪ್ ಬರ್ತದೆ. ಜನ ಒಲ್ಲೇರಿ ಫಂಕ್ಷನ್ ಉಂಡು ಮೂಲ ಪ್ರೋಗ್ರಾಮ್ ಉಂಡು ಅಂಚ ಇತ್ತೆ ಎಂಕಲ್ ಚೂರು ಮುಲ್ಪ ಕುಲ್ಲುಗ ಬೆಂಚ್ ಇಡು ಕುಲ್ಲುಗ ಅಂದ ಇತ್ತೆ ವ್ಯೂಸ್ ತೂಪ ತುಲಿ ಎತ್ತು ಶೋಕ್ ಉಂಡು. ಒಂಜಿ ಕಲ್ಲು ನಮ್ಮ ಪುದಡೆ ದೇವರಿಗೆ ಅರ್ಪಣೆ 500 ರೂಪಾಯಿ ಒಂಜಿ ತಾರ ಒಂಜರೆ ತಾರ 2 ತಾರ ಇಂಚಿನ ವಿಧ ವಿಧದ ಶಿಲಾ ಸೇವೆ ಕಲ್ಲದ ಸೇವೆ ಉಂಟು. ಐಕೆ ನಮ್ಮ ಮಾತೆಲ್ಲ ಸಹಕಾರ ಕೊಟ್ಟು ಈ ದೇವಸ್ಥಾನ ನೋಡ್ತಾರ ನಮ್ಮ ಸಹಕಾರ ಕೋರ್ಡು ಪಂಡನಿಗಳ ವಿನಂತಿ ಮಾಡ್ತಲ್ವ. ಇತ್ತೆ ಎಂಕಲ್ ಶಂಕಲ ಚಕ್ರಲ ತೀರ್ಥ ಆಂಡ್ ನನ್ನ ಗದ್ದಾ ತೀರ್ಥದಡೆ ಪೋಂದುಲ್ಲ. ಒಂದು ಗದಾ ತೀರ್ಥ ಈ ಕೆರೆಟ್ ಏತ್ ಕಪ್ಪೆಲಿತ್ತನ್ ಮಸ್ತ್ ಕಪ್ಪೆಲಿತ್ತನ್ ತೂವೊಲಿ. ಇನಿ ಮಸ್ತ್ ರಶ್ ಇತ್ತುಂಡು ಪಂಡ ಈ ಟೂರಿಸ್ಟ್ ನಕ್ಲೆ ಮತ್ತು ಟೂರುಗ್ ಪೋಪುನಕ್ಲೆ ಮತ್ತು ಸಾದಿಡ್ ಟೆಂಪಲ್ ತೂದ್ ಬರ್ಪೆರತ ಅಂಚ ಮಸ್ತ್ ಜನ ಇತ್ತೇರು.
ಗೈಸ್ ಎಂಕಲ್ ಮಸ್ತ್ ದಿನ ಆದ್ಬೋಕ ನರಹರಿ ಪರ್ವತಕ್ಕೆ ಬೈದ ಖುಷಿ ಅಂಡ್ ಇನಿ ಮುಲ್ಪ ಫಂಕ್ಷನ್ ಉಂಡು ಅಂಚ ಬೈದ ಖುಷಿ ಅಂಡ್ ಬರ್ತದೆ ಅಂಡ ಬಚ್ಚಿದ ಪೋಂಡು ದೊಂಬುಲ ಮಸ್ತ್ ದೊಂಬುಂಡು ಬೆಗರ್ದು ಪೋಂಡು ಸ್ಟೆಪ್ ಬರ್ತದೆ ಏನು ರಪರಪ್ಪ ಪಿದಾಡು ಬರ್ತೀನಿ ಆ ಪಿದಾಡ್ ದಾಯ್ಕ ಕೇಣಿ ಬರ್ಪನಂದು ಬೊಕ ಬರ್ಪ ಬಂಡೆ ಇಲ್ಲಡ್ಕೊಳೊಂದು ಬೋರ್ ಹಾಪುಣತ ಅಂಚ ಅಣ್ಣೆ ಒಂಜಿ ಸೇವೆ ಮನ್ಪಾಯರ ಪೋತೆ ಅಂಚ ಯಾನ್ ಬ್ಲಾಗ್ ಮಂತೊಂದುಲ್ಲೆ ಬಚ್ಚುನ್ ಮಾತ್ರ ಮಸ್ತ್ ವ್ಯೂಸ್ ಮಾತ್ರ ಎಡ್ಡೆ ಉಂಡು ಅಂಡ ದುಂಬುಂಡು ಸುಮಾರು ತೂಲೆ ಏತು ಶೋಕುಂಡು ಟೂರಿಸ್ಟ್ ನಕ್ಲಿ ಪೂರ ಬೈದೇರು ಇಡೆಗ್ ಟೂರಿಗೆ ಪೋಪುನಕ್ಲ ಆದಿಪ್ಪು ಸಾದೇಡ್ ತಿಕ್ಕೊಂಡತ ಒಂದು ಅಂಚ ಇಡೆಗ್ ಬೈದೇರು ಅಕ್ಲೇನು ತೂನಾಗನೆ ಗೊತ್ತಾಪುನ ಟೂರಿಗೆ ಬೈದಿ ಇಂದ ಡ್ರೆಸ್ ಸೆನ್ಸ್ ಮತ್ತು ಸರಿ ಜಾತ್ ಎಂಕುಲಿತ್ತೆ ರಿಟರ್ನ್ ಪೋಂದುಲ್ಲ ಇಲ್ಲಡೆ ಬರ್ತೊಂದು ಬನ್ನಗ ಬಚ್ಚುಂಡು ಮಸ್ತ್ ತಿರ್ತಿ ಜತೊಂದು ಪೋನಾಗ ಆತು ಗೊತ್ತಾಪುಜಿ ದುಂಬುಂಡತ ಅಂಚವು ಮಸ್ತ್ ಬಚ್ಚುನಿ ಅಂಚ ಪೋಂದುಲ್ಲ ಆಂಡಲ ಜಪ್ಪುನಗಲ ಕಾರು ಒಯ್ತಿಲಕ ಒಂದಿತ್ತನು ಜೈತೆ ಪೋಂದುಲ್ಲ ನನ ಬೊಕ್ಕ ಮಸ್ತ್ ರಶ್ ಆವು ಎಂಕಲಿತ್ತೆ ಚೂರು ಬೇಗ ಪೋಯ್ನೇಟ ಆತ ರಶ್ ಇಜ್ಜಾಂಡು ಪನ್ಪುನಾತದಲ್ಲ ಆಲ್ಮೋಸ್ಟ್ ರೀಚ್ ಆಯ ಎಂಕಲ್ ತಿರ್ತು ಮುಟ್ಟ ಮಸ್ತ್ ಜನ ಎತ್ತೀರು ತಿರ್ತರ್ ಜನ ಎತ್ತೀರು ಆ ಟೂರಿಸ್ಟ್ನಕ್ಲ ವ್ಯಾನ್ ಮತ್ತು ಉಂತುದು ಇತ್ತಂಡು ಮುಂದೊಂಜಿ ತುಲೆ ನರಹರಿ ಸದಾಶಿವ ದೈವಿವನ ಅಂದು ನೆತ್ತೋಲೈ ಪೋಯರ್ ಎಜ್ಜಾದಿಪ್ಪೋಡು ಮೋಸ್ಟ್ಲಿ ಗೊತ್ತುಜಿ ಎಂಕಲ್ ಪೋತಿಜ ಅಂಚ ಐತೆ ತಿರ್ತು ಬತ್ತ ಮುಲ್ಪ ತುಲೆ ಸಂತೆ ಮತ ದೀತೇರು ನನ್ನಲ್ಲ ಬರು ಸಂತೆ ಮತ ಒಂತೆ ಕೊಡ್ತಾಯ್ಕ ಗೈಸ್ ಎಂಕಲ್ ತಿರ್ತು ರೀಚ್ ಆಯ ನಾನು ಇಲ್ಲಡೆ ಪೋಪುನಿ ಸೀದಾ ಮುಲ್ಪ ಒಂತೆ ನೆರಳು ಗಾಳಿ ಬರೋಂದಿತ್ತನು ಅಂತೆ ಈ ಪ್ಲೇಸ್ಡು ಖುಷಿ ಅವನಿತ್ತನು ಹಾಯ್ ಗಾಯ್ಸ್ ಎಂಕಲ್ ಟೆಂಪಲ್ ಪೋದು ಬತ್ತ ನಮ್ಮ ಮೋನೆ ತುಣ ಗೊತ್ತಾವೇತು ಬೆಗರ್ದು ನಿಂಕದು ಅವ್ಳು ಸ್ಟೆಪ್ ಬರ್ತಾನೆ ದುಂಬುಲತ ಮಸ್ತ್ ಬಚ್ಚಿದ್ ಪೋಂಡು ಅಣ್ಣ ದುಂಬುದಾತ ಸ್ಟೆಪ್ ಇಜ್ಜಾಂದು ಹಾಪುಂಡು ಎಂಕಿತ್ತ ಬೇಗ ಎತ್ತುಂಡು ಮಿತ್ತು ಟೆಂಪಲ್ಗೆ ಅಂಚ ಪೋದು ಬರ್ತೀನಿ ನಾನು ಏನಿತ್ತ ವ್ಲಾಗ್ ನೀಡೆಗೆ ಎಂಡ್ ಮಂತಂದಿಲ್ಲ ಗೈಸ್ ನಾ ವ್ಲಾಗ್ ನಿಕ್ಲೆಗೆ ಇಷ್ಟ ಆದಿತ್ತು ನಾ ಪ್ಲೀಸ್ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಬೊಕ್ಕ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಥ್ಯಾಂಕ್ ಯು ಸೋ ಮಚ್